ಓಂ ಶಾಂತಿ. ಮುರಳಿಯ ದಿನಾಂಕವಾದುಂಡು 24/8/25. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ದಾದ ರಿವೈಸ್ ಮುರಳಿಯಾದುಂಡು 30/11/2000 ಮಧುಬನ. ಜ್ವಾಲಾಮುಖಿ ತಪಸ್ಸುದ ಮೂಲಕ ಯಾನು ಪನ್ಪುನ ಬೀಲುನು ಪೊತ್ತದು ಬಾಪ್ದಾದನ ಸಮಾನಾಲೆ ಅಪಗ ಸಮಾಪ್ತಿ ಕೈತಲ್ ಬರ್ಪುಂಡು. ಇನಿ ಅಕುಟ ಅವಿನಾಶಿ ಖಜಾನಿದ ಮಾಲೀಕ ಬಾಪ್ದಾದ ತನ್ನ ನಾಲು ಕಡೆತ ಸಂಪನ್ನ ಜೋಕುಲ್ನ ಜಮಾದ ಖಾತೆಯನ್ನು ತೂವೊಂದುಲ್ಲೆರು. ಮೂಜಿ ಪ್ರಕಾರದ ಖಾತೆಯನ್ನು ತೂವೊಂದುಲ್ಲೆರು. ಒಂಜನೆದವು ತನ್ನ ಪುರುಷಾರ್ಥದ ಮೂಲಕ ಶ್ರೇಷ್ಠ ಪ್ರಾರಬ್ಧದ ಜಮಾದ ಖಾತೆ. ರಡ್ಡನೆವು ಸದಾ ಸಂತುಷ್ಟ ಆದುಪ್ಪುನವು ಬೊಕ್ಕ ಸಂತುಷ್ಟ ಮಲ್ಪುನವು. ಈ ಸಂತುಷ್ಟತೆದ ಮೂಲಕ ಆಶೀರ್ವಾದದ ಖಾತೆ. ಮೂಜಿನವು ಮನಸ್ಸ ವಾಚ ಕರ್ಮನ ಸಂಬಂಧ ಸಂಪರ್ಕದ ಮೂಲಕ ಬೇಹದ್ದುದ ನಿಸ್ವಾರ್ಥ ಸೇವೆದ ಮೂಲಕ ಪುಣ್ಯದ ಖಾತೆ. ನಿಕುಲ್ ಮಾತೆರ್ಲ ತಮ್ಮ ಈ ಮೂಜಿ ಖಾತೆನು ಅವಶ್ಯವಾದ ಪರಿಶೀಲನೆ ಮಲ್ತನವರು. ಈ ಮೂಜಿ ಖಾತೆದ ಜಮ ಏತುಂಡು ಉಂಡೆ ಅತ್ತು ಇಜ್ಜೆ ಆಯ್ತ ಗುರುತಾದುಂಡು. ಸದಾ ಸರ್ವರ್ನ ಪ್ರತಿ ಸ್ವಯಂನ ಪ್ರತಿ ಸಂತುಷ್ಟತ ಸ್ವರೂಪ ಸರ್ವರ್ನ ಪ್ರತಿ ಶುಭ ಭಾವನೆ ಶುಭ ಕಾಮನೆ ಬೊಕ್ಕ ಸದಾ ನಿಕ್ಲೇನು ಪ್ರಸನ್ನ ಚಿತ್ತ ಭಾಗ್ಯಶಾಲಿ ಸ್ಥಿತಿಟ್ ಅನುಭವ ಮಲ್ಪನವು. ಐನೆಡ್ದವರ ಪರಿಶೀಲನೆ ಮಲ್ತೊಳ್ಳೆ ರಡ್ಡು ಖಾತೆದ ಚಿಹ್ನೆಲು ಸ್ವಯಂಡು ಅನುಭವ ಆಪುಂಡೆ. ಈ ಸರ್ವ ಖಜಾನಿನ ಜಮಾ ಮಲ್ತೊನ್ನ ಬೀಗದ ಕೈಯಾದುಂಡು. ನಿಮಿತ್ತ ಭಾವ ನಿರ್ಮಾಣ ಭಾವ ನಿಸ್ವಾರ್ಥ ಭಾವ ಪರಿಶೀಲನೆ ಮಲ್ತೊಂದು ಪೋಲೆ ಬೊಕ್ಕ ಈ ಚಾಬಿದ ನಂಬರ್ ಗೊತ್ತುಂಡು. ಚಾಬಿದ ನಂಬರ್ ಆದುಂಡು ಮೂಜಿ ಬಿಂದು 3 ಡಾಟ್ ಒಂಜಿ ಆತ್ಮಬಿಂದು, ರಡ್ಡನೆದು ಬಾಪ ಬಿಂದು, ಮೂಜನೆದು ಡ್ರಾಮಾ ಫುಲ್ ಸ್ಟಾಪ್ ಬಿಂದು. ನಿಕಲ ಮಾತೆರ್ನಲ ಕೈತಲು ಚಾಬಿ ಅಂಟು ಉಂಡತ್ತೆ. ಖಜಾನೆಯನ್ನು ದೆತದು ತೂವೊಂದು ಉಪ್ಪರತ್ತೆ. ಇನ್ನು ಮಾತೆರ್ನ ಖಜಾನೆದ ವೃದ್ಧಿಗೆ ವಿಧಿಯಾದುಂಡು ದೃಢತೆ. ದೃಢತೆ ಎತ್ತಂಡ ಒವ್ವೆ ಕಾರ್ಯಡು ಎಂದು ಆಪುಂಡೋ ಇಜ್ಜೋ ಪನ್ಪುನವು ಸಂಕಲ್ಪ ನಡಪುಜಿ. ದೃಢತೆದ ಸ್ಥಿತಿಯಾದುಂಡು ಆದು ಪೋಂಡು ಮಲ್ತದು ಆಪುಂಡೋ ಜಮ ಆಪುಂಡೋ ಇಜ್ಜೋ ಮಲ್ಪುನಂತು ಮಲ್ಪೆ ಆಪುನಂತು ಆವೊಡು ಈ ಅಂತು ಅಂತು ಒಪ್ಪುಜಿ. ದೃಢತೆ ಎತ್ತಿನಕುಲು ನಿಶ್ಚಯ ಬುದ್ಧಿ ನಿಶ್ಚಿಂತ ಬೊಕ್ಕ ನಿಶ್ಚಿತ ಅನುಭವ ಮಲ್ಪುವೆರು. ಬಾಪ್ದಾದ ಸುರುಕ್ಲ ತಿರುಪದಿರು ಒಂಜಿ ವೇಳೆ ಹೆಚ್ಚ ಹೆಚ್ಚ ಸರ್ವ ಖಜಾನೆದ ಖಾತೆಯನ್ನು ಜಮಾ ಮಲ್ಪೊನೊಡು ಪಂದಿತ್ತಂಡ ಮನ್ಮನ ಭಾವದ ಮಂತ್ರನು ಯಂತ್ರ ಮಲ್ತೊನ್ಲೆ. ಇನ್ನೆರ್ದು ಬಾಬನ ಜೊತೆ ಬೊಕ್ಕ ಕೈತಲುಪ್ಪುನ ಸ್ವತಃ ಅನುಭವ ಆಪುಂಡು. ಪಾಸ್ ಉಪ್ಪೊಡಾಪುಂಡು ಪಂಡ ಕೈತಲುಪ್ಪೊಡಾಪುಂಡು. ಮೂಜಿ ರೂಪದ ಪಾಸುಲುಂಡು. ಒಂಜನೆದು ಪಾಸ್ ಬಾಬನ ಕೈತಲುಪ್ಪುನವು. ರಡ್ಡನೆದು ಎಂಚಿನ ಕಳೆದುಪೋಂಡು ಅವು ಪಾಸ್ ಆಂಡ್ ಪಂಡ ಕಳೆದುಪೋಂಡು. ಬೊಕ ಮೂಜನೆದು ಪಾಸ್ವಿತ ಅನ್ನಾರು ಗೌರವಾನ್ವಿತ ತೇರ್ಗಡೆ ಆಪುನವು. ಒಂಜಿ ವೇಳೆ ಮೂಜಿ ಪಾಸ್ಲಿತ್ತರಂಡ ನಿಕಲ ಮಾತೆರೆಗ್ಲ ರಾಜ್ಯಾಧಿಕಾರಿ ಆಪುನ ಫುಲ್ ಪಾಸ್ ಉಂಡು. ಐದವರ ಫುಲ್ ಪಾಸ್ ದೆತೊಂಡರೋ ಅತ್ ದೆತೊನಡ ಆಪುಂಡು. ಏರ್ ಫುಲ್ ಪಾಸ್ ದೆತೊಂದರೋ ಅಕುಲು ಕೈದಿರ್ಪುಲಿ. ಫುಲ್ ಪಾಸ್ ದೆತೊನೊಡು ಅತ್ತೆ ದೆತೊಂದರ ಸುರೂತ ಸಾಲ್ದಕುಲು ಕೈದಿರ್ತೊಂದಿಜ್ಜೇರು ನಿಕುಲು ನಲ್ಲ ದೆತೊನೊಡಾಪುಂಡೆ. ನಲ್ಲ ಎಂಕುಲು ಸಂಪೂರ್ಣ ಆದಿಜ್ಜಿ ಐನಿರ್ದವರ ಪಂದು ಯೋಚನೆ ಮಲ್ಪರ. ಅಂಡ ನಿಶ್ಚಯ ಬುದ್ಧಿ ವಿಜಯಾದ ಬುಡ್ತರೋ ಅತ್ತು ಆವಡಾಪುಂಡು. ಇತ್ತೆಂತು ಸಮಯದ ಬುಲಿಪು ಭಕ್ತರ್ನ ಬುಲಿಪು ದಾದ ಪಂದು ಕೇನೊಂದುಂಡೆ. ಇತ್ತೆತ್ತೆ ಸಂಪನ್ನ ಬೊಕ್ಕ ಸಮಾನ ಒಡಾಪುಂಡು ಆಪ ಯೋಚನೆ ಮಲ್ಪುವ ಮಲ್ಪುವ ಪಂದು ಯೋಚನೆ ಮಲ್ಪುರ. ಇತ್ತೆ ಸಮಯದ ಅನುಸಾರ ಪ್ರತಿ ಸಮಯ ಎವರೆಡಿದ ಪಾಠ ಪಕ್ಕ ಉಪ್ಪೊಡಾಪುಂಡು. ಎನ್ನ ಬಾಬಾ ಪಂದು ಪಂಡರು. ಪ್ರಿಯ ಬಾಬಾ ಮಧುರ ಬಾಬಾ ಪಂದುವ ತೊಂಡರು ಐರ್ದವರ ಏರು ಪ್ರಿಯರಾದುಪ್ಪಿರೋ ಅಕಲ್ನ ಸಮಾನ ಆದುಪ್ಪುನವು ಕಷ್ಟ ಆದುಪ್ಪು ಜತ್ತೆ. ಬಾಪ್ತಾದ ತೂವೊಂದುಲ್ಲೆರ್ ಸಮಯ ಪ್ರತಿ ಸಮಯ ಸಮಾನಾಪನೆಟ್ಟು ಓ ವಿಘ್ನ ಆದುಪ್ಪುಂಡೋ ಅವು ಮಾತೆರ್ನಲ ಕೈತಲು ಪ್ರಸಿದ್ಧ ಶಬ್ದವಾದುಂಡು. ಐನು ಮಾತೆರ್ಲ ತೆರಿಯೊಂದೆರು ಅನುಭವಿಲ ಆದುಲ್ಲೆರು. ಆ ಶಬ್ದವಾದುಂಡು ಯಾನು ಆಯ್ನೆರ್ದವರ ಬಾಪ್ತಾದ ಸುರುಕುಲ ಪಂದಿತ್ತೆರು ಏಪ ಯಾನು ಶಬ್ದನು ಪನ್ಪರೋ ಕೇವಲ ಯಾನು ಪಂದು ಪನೋರ್ಚಿ ಯಾನು ಆತ್ಮ ಪಂದು ಜೋಡಣೆ ಮಲ್ಪುಲೆ ಐನು ಜೋಡಣೆ ಮಲ್ತು ಪನ್ಲೆ. ದಯಪಂಡ ದೇಹಾಭಿಮಾನದ ಯಾನು ಪನ್ಪುನವು ಕೆಲವೊಂದು ಸರಿ ಅಭಿಮಾನನು ಕನಪುನು. ಆತ್ಮಾಭಿಮಾನದ ಯಾನು ಅತ್ತು ಈ ದೇಹಾಭಿಮಾನದ ಯಾನು ಕೆಲವೊಂದು ಸರಿ ಅಭಿಮಾನನು ಕನಪುಂಡು, ಕೆಲವೊಂದು ಸರಿ ಅಪಮಾನಲ್ಲ ಕನಪುಂಡು, ನಲ್ಲ ಕೆಲವೊಂದು ಸರಿ ಹೃದಯ ವಿತೀರ್ಣ ಅದು ಮಲ್ಪುಂಡು. ಆಯ್ನಿಡ್ದವರ ಈ ದೇಹಾಭಿಮಾನದ ಯಾನು ಪನ್ಪುನೇನು ಸ್ವಪ್ನೋಡ್ಲ ಬದಲಾವಣೆ ಮಲ್ಪರೆ ಅತ್ತಂಡ ಬರ್ರೆ ಬಿಡುಚ್ಚಿ. ಬಾಬಾ ತೂವೊಂದುಲ್ಲೆರ್ ಸ್ನೇಹದ ಸಬ್ಜೆಕ್ಟ್ದು ಮೆಜಾರಿಟಿ ಪಾಸ್ ಆವೊಂದುಲ್ಲೆರ್. ನಿಗಲ ಮಾತೆರನ್ಲ ಇಡೆಗ್ಲು ಹೂವು ಲೆತ್ತೊಂದು ಬೈತಂಡು ಮಾತೆರ್ನ್ಲ ಭಲೆ ವಿಮಾನೊಡು ಬತ್ತುದುಪ್ಪೆರು ರೈಲ್ಡ್ ಬಸ್ಡ್ ಬತ್ತುದುಪ್ಪೆರು ಅಂಡ ವಾಸ್ತವಡು ಬಾಪ್ತಾದನ ಸ್ನೇಹದ ವಿಮಾನೊಡು ಇಡೆಗ್ ಮುಟ್ಟುದೇರು. ಐದವರ ಇಂಚ ಸ್ನೇಹದ ಸಬ್ಜೆಕ್ಟ್ದು ಪಾಸ್ ಆದುಲ್ಲೆರ್. ಅಂಚಿನೇತ ಕಮಾಲ್ ಮಲ್ತರು ಸಮಾನ ಪುನಃ ಸಬ್ಜೆಕ್ಟ್ಡ್ಲ ಪಾಸ್ ವಿತಾನರ್ ಅದು ತೋಜ್ಪೈರ್. ಇಂದು ಇಷ್ಟ ಉಂಡೆ ಸಮಾನ ನಾವು ಇಷ್ಟ ಉಂಡೆ ಇಷ್ಟ ಉಂಡೆ ಅಂಡ ಆಪು ನೆಟ್ಟು ಒಂತೆ ಕಷ್ಟ ಉಂಡು ಸಮಾನ ಅದು ಬುಡಿಯರ್ಡ ಸಮಾಪ್ತಿ ಎದುರುಡು ಬರ್ಪುಂಡು. ಅಂಡ ಕೆಲ ಕೆಲವೊಂದು ಸರಿ ಹೃದಯಡು ಆವುಡು ಬಂದು ವಾ ಪ್ರತಿಜ್ಞೆ ಮಲ್ಪುರೋ ಆ ಪ್ರತಿಜ್ಞೆ ಸಡಿಲಾದ ಉಡ್ಪುಂಡು. ಬೊಕ ಸಮಸ್ಯೆ ಪ್ರಬಲವಾದ ಬುಡ್ಪುಂಡು. ಮಾತೆರ್ಲ ಇಷ್ಟ ಮಲ್ಪಿರು ಅಂಡ ಇಷ್ಟ ಮಲ್ಪುಣನೆ ಒಂಚಿ ಕರ್ಮಡು ನಾನೊಂಚಿ ಆದು ಬುಡ್ಪುಂಡು. ದಯಪಂಡ ದೃಢತೆದ ಕೊರತೆಯಾದ ಬುಡ್ಪುಂಡು, ಸಮಾನತೆ ದೂರ ಆದುಪ್ಪುಂಡು. ಸಮಸ್ಯೆ ಪ್ರಬಲವಾದ ಬುಡ್ಪುಂಡು. ಐರ್ದವರ ಇತ್ತೆ ಇಂಚಿನ ಮಲ್ಪರು ಬಾಪ್ತಾದಾಗ ಒಂಜಿ ಪಾತೆರದ ಮಿತ್ತು ಮಸ್ತ್ ತೆಲಿಕೆ ಬರ್ಪುಂಡು. ಅವು ವಾ ಪಾತೆರ ಮಹಾವೀರರಾದುಲ್ಲೆರು ಅಂಡ ಇಂಚ ಶಾಸ್ತ್ರೋಡು ಹನುಮಂತನು ಮಹಾವೀರ ಪಂದಲ ಪನ್ಪಿರ ಅಂಡ ಬೀಲುನು ತುಚ್ಪದಿರು. ಇಂದು ಯಾನು ಪನ್ಪುನ ಬೀಲುನು ತೊಜ್ಪದಿರು ಓಡಿ ಮುಟ್ಟ ಮಹಾವೀರರು ಈ ಬೀಲುನು ಪೊತ್ತವುಚಿರೋ ಅಡೆ ಮುಟ್ಟಗಲ ಲಂಕೆ ಅತ್ತಂಡ ಪರತು ಪ್ರಪಂಚಲ ಸಮಾಪ್ತಿ ಅದಪ್ಪುಚಿ. ಆಯ್ನಿರ್ದವರ ಇತ್ತೆ ಯಾನು ಯಾನು ಪನ್ಪುನ ಬೀಲುನು ಪೊತ್ತದು ಪಡ್ಲೆ ಅಪಗ ಸಮಾಪ್ತಿ ಕೈತ್ತಲು ಬರ್ಪುಂಡು. ಪೊತ್ತೆರೆಗಾದ ಜ್ವಾಲಾಮುಖಿ ತಪಸ್ಸು ಬೋಡಾಪುಂಡು ಸಾಧಾರಣ ನೆನಪತ್ತು. ಜ್ವಾಲಾಮುಖಿ ನೆನಪುದ ಅವಶ್ಯಕತೆ ಉಂಡು. ಆಯ್ನಿಡ್ದವರ ಜ್ವಾಲಾದೇವಿನ ನೆನಪಾರ್ಥ ಉಂಡು. ಶಕ್ತಿಶಾಲಿ ನೆನಪುಪ್ಪಡು ಐನಿಡ್ದವರ ಇಂಚಿನ ಮಲ್ಪಡು ಪಂದು ಕೇಂಡರ ಇತ್ತ ಮನಸ್ಸುಡು ಇಂದುವೆ ಗುಂಗುಪ್ಪಡು ಸಮಾನ ಓಡಾಪುಂಡು ಸಮಾಪ್ತಿನ ಕೈತಲ್ ಕನ ಓಡಾಪುಂಡು. ನಿಕ್ಲು ಪನ್ಪರು ಸಂಗಮಿಗ ಅಂತೂ ಮಸ್ತ್ ಎಡ್ಡೆ ಅದುಂಡತ್ತಿ. ಆಯ್ದವರ ದಾಯಿಗೆ ಸಮಾಪ್ತಿ ಅವಡು ಪಂದು ಅಂಡ ನಿಕುಲು ಬಾಬನ ಸಮಾನ ದಯಾಳು ಕೃಪಾಳು ದಯ ಹೃದಯಿ ಆತ್ಮ ತುಲ್ಲರು. ಆಯ್ನದವರ ಇನ್ನಿತ ದುಃಖಿ ಆತ್ಮ ಬೊಕ್ಕ ಭಕ್ತಾತ್ಮರ್ ನಮಿತ್ತು ಹೇ ದಯ ಹೃದಯಿ ಆತ್ಮರೇ ದಯೆ ತುಚ್ಪಲೆ ಮರ್ಸಿಪುಲ್ಲಾಲೆ ದುಃಖ ಹೆಚ್ಚೊಂದು ಪೋವೊಂದುಂಡು ದುಃಖಿ ನಾಮಿತ್ತು ದಯೆ ತುಚ್ಪಲೆ. ಅಕ್ಲೇನ ಮುಕ್ತಿಧಾಮುಡಾಂಡಲ ಕಡಪುಡ್ಲೆ ಕೇವಲ ವಾಣಿದ ಸೇವೆಯತ್ತ ಅಂಡ ಇತ್ತೆ ಮನಸ ಬೊಕ್ಕ ವಾಣಿ ಸೇವೆ ಜೊತೆ ಜೊತೆ ಉಪ್ಪಡು. ಇನ್ನಿತ ಅವಶ್ಯಕತೆ ಉಂಡು. ಒಂಜೇ ಸಮಯಡು ರಡ್ಡು ಸೇವೆಲು ಒಟ್ಟಿಗೆ ನಡಪಡು ಕೇವಲ ಬಾಬನ ಅವಕಾಶ ದಿಕ್ಕಡು ಬಂದ ಆಲೋಚನೆ ಮಲ್ಪೊಚ್ಚಿ. ನಡತೊಂದು ತಿರುಗೊಂದು ತನ್ನ ಚಲನೆ ಬೊಕ್ಕ ಚಹರೆದ ಮೂಲಕ ಬಾಬನ ಪರಿಚಯ ಕೊರೊಂದು ಪೋಲೆ. ತಮ್ಮ ಚಹರೆ ಬಾಬನ ಪರಿಚಯ ಕೊರಡು ತಮ್ಮ ಚಲನೆ ಬಾಬನು ಪ್ರತ್ಯಕ್ಷ ಮಲ್ತೊಂದು ಪೋಡು ಇತ್ತೆ ಇಂಚಿನ ಸದಾ ಸೇವಾದಾರಿಯಾಲೆ. ಎಡ್ಡ ವಿಷಯ ಬಾಪ್ತಾದನೆ ಎದುರುಡು ಸ್ಥೂಲದಂಟು ನಿಗುಲು ಮಾತೆಲ್ಲ ಕೊಲ್ದರು ಅಂಡ ಸೂಕ್ಷ್ಮ ಸ್ವರೂಪರ್ದು ನಾಲ್ಕು ಕಡೆತ ಜೋಕ್ಲು ಹೃದಯಡು ಉಳ್ಳೇರು ತೂವೊಂದುಲ್ಲೇರು ಕೇನೊಂದುಲ ಉಳ್ಳೇರು. ದೇಶ ವಿದೇಶದ ಮಸ್ತು ಜೋಕುಲು ಈ ಮೇಳ್ದ ಮೂಲಕ ಪತ್ರದ ಮೂಲಕ ಸಂದೇಶದ ಮೂಲಕ ನೆನಪು ಪ್ರೀತಿನ ಕಡಪುಡೊಂದುಲ್ಲೇರು. ಮಾತೆರ್ನಲ ಪುದರ್ ಸಹಿತ ನೆನಪುಲು ಬಾಪ್ತಾದಾಗ ಮುಟ್ಟುದುಂಡು ಬೊಕ್ಕ ಬಾಪ್ತಾದ ಮಾತ ಜೋಕುಲೆನು ಎದುರುಡು ತೂವೊಂದು ಹೃದಯಡು ಇಂದುವೇ ಗೀತೆಯನ್ನು ಪಣಂದೊಲ್ಲೆರು. ವಾಹ್ ಜೋಕುಲೆ ವಾಹ್ ಪ್ರತಿಯೊರಿಯಗ್ ಈ ಸಮಯಡು ಇಮರ್ಜಿ ರೂಪೊಡು ನೆನಪುಪ್ಪುಂಡು. ಮಾತೆರ್ಲ ಸಂದೇಶಿಗೆ ಇಂಚಿನಕುಲು ನೆನಪು ಕಡಪುಡ್ದೆರು ಇಂಚಿನಕುಲು ನೆನಪು ಕಡಪುಡ್ದೆರು ಪಂದು ಪ್ರತ್ಯೇಕವಾದ ಪನ್ಪೆರು. ಐಕ್ ಬಾಬಾ ತೆರಿಪವಿರು ಬಾಬನ ಕೈತಲಂತು ಏಪ ಸಂಕಲ್ಪ ಮಲ್ಪರೋ ಸಾಧನದ ಮೂಲಕಾಂಡಲ ಸಂದೇಶ ತಡವಾದ ಮುಟ್ಟುಂಡು. ಆಂಡ ಸ್ನೇಹದ ಸಂಕಲ್ಪ ಸಾಧನರ್ದಲ ಸುರೂಕೆ ಮುಟ್ಟುದು ಉಡುಪುಂಡು ಸರಿಯತ್ತೆ. ಕೆಲವರೆಗೆ ನೆನಪು ತಿಕ್ಕದು ನಡತ್ತೆ ಎಡ್ಡೆವು ಏರು ಸುರೂತ ಸರಿ ಬೈದರು ಅಕುಲು ಕೈದಿರ್ಪುಲೆ ಸೇವೆಡ್ಲ ಸುರೂತ ಸರಿ ಬೈದೇರು ಎಡ್ಡೆವು ಮಾತೆರೆಗ್ಲ ಬಾಪ್ತಾದ ಪನ್ಪೇರು ಭಲೆ ಬಲ್ ಬತ್ತದಾರು ನಿಕಲಿಗೆ ಬರ್ಪುನ ಅವಕಾಶ ಉಂಡು ಎಡ್ಡೆವು ಇತ್ತೆ ಪನ್ಲೆ. ಇಂದೋರ್ ಝೋನ್ ಆರತಿ ಸಹೋದರಿನ ಸೇವಾಧಾರಿಲು ಬೈದಿರು ಮಾತೆರ್ನ ಕೈಟ್ಲ ಎನ್ನ ಬಾಬಾ ಪಂದು ಹೃದಯದ ಆಕಾರಡು ಚಿಹ್ನೆ ಉಂಡು. ಕೈನಂತು ಮಸ್ತ್ ಎಡ್ಡೆ ಗದ್ದ ಉಂದುಲ್ಲೆರು ಅಂಡ ಹೃದಯನು ಗದ್ದಾಯರು ಕೇವಲ ಸದಾ ನೆನಪು ದೀವೊಲ್ಲೆ ಎನ್ನಾರು ಎನ್ನ ಬಾಬಾ ಪನ್ಪುನೇನು ಮರಪೊರ್ಚಿ ಎಡ್ಡೆ ಅವಕಾಶನು ದೇತೊಂದರು ಬಾಪ್ತಾದ ಸದಾ ಪನ್ಪೆರು ಸಾಹಸನು ದೀಪನಕಲಿಗೆ ಬಾಪ್ತಾದ ಪದಮದಾತ ಸಹಯೋಗನು ಕೊರ್ಪೆರು. ಐನಿರ್ದವರ ಸಾಹಸೊಂದಿ ಎಂದರತ್ತ ಎಡ್ಡೆ ಮಲ್ತದರು ಇಂದೋರ್ ಝೋನ್ ಆದುಂಡು ಎಡ್ಡೆ ಆದುಂಡು. ಇಂದೋರ್ ಝೋನು ಸಾಕಾರ ಬಾಬನ ಕಡೇತ ಸ್ಮೃತಿತ ಸ್ಥಾನ ಆದುಂಡು ಎಡ್ಡೆವು. ಮಾತೆರ್ಲ ಮಸ್ತ್ ಖುಷಿ ಪಡೆಯೊಂದುಲ್ಲರತ್ತೆ ಗೋಲ್ಡನ್ ಲಾಟರಿ ಸಿಗದಿನ ಝೋನ್ದ ಸೇವೆ ತಿಕ್ಕು ನೀಡಿದವರ ಮಾತ ಸೇವಾದಾರಿಗಳಿಗ ಅವಕಾಶ ಸಿಕ್ಕದು ಬಿಡ್ಕೊಂಡು ಬೊಕ ವಾಸ್ತವಡು ಈತ ಜನ ಮಾತ್ರ ಬೈದೇರು ಬಂದು ಸಂಖ್ಯೆ ಕೊರಡಾಪುಂಡು. ಅಂಡ ಝೋನುದ ಸೇವೆಡು ತೂಲೆ ಇತ್ತೆ ಎತ್ತೊಂಜಿ ಜನ ಬೈದೇರು ಇಂದು ಸಹ ಝೋನುಗು ಎಡ್ಡೆ ಅವಕಾಶ ಉಂಡತ್ತೆ. ಏತು ಜನನಾಂಡಲ ಲೆತ್ತೊಂದು ಬಲೆ ಒಂತೆ ಸಮಯಡೆ ತಮ್ಮ ಮಾತೆರ್ನಲವು ಏತು ಮಲ್ಲ ಪುಣ್ಯದ ಖಾತೆ ಜಮಾ ಆಂಡ್. ಯಜ್ಞ ಸೇವೆಲ್ಲ ಹೃದಯ ಪೂರ್ವಕವಾದ ಮಲ್ಪುನವು ಪಂಡ ತಮ್ಮ ಪುಣ್ಯದ ಖಾತೆಯನ್ನು ತೀವ್ರ ಗತಿದ್ದು ಜಾಸ್ತಿ ಮಲ್ತೊನ್ನವು. ದೇಪಂಡ ಸಮಯ ಸಂಕಲ್ಪ ಬೊಕ್ಕ ಶರೀರ ಮೂಜಲ ಸಫಲ ಮಲ್ತೊಂದರು. ಸಂಕಲ್ಪ ನಡತುಂಡಲ ಸಹ ಯಜ್ಞ ಸೇವೆದವು ಸಮಯಲ ಸಹ ಯಜ್ಞ ಸೇವೆಡು ವ್ಯತೀತವಂಡು. ಬೊಕ್ಕ ಶರೀರಲ ಸಹ ಯಜ್ಞ ಸೇವೆಡೆ ಅರ್ಪಣೆ ಮಲ್ತದಾರು ಐದವರ ಇಂದು ಸೇವೆನೆ ಅತ್ತು ಪ್ರತ್ಯಕ್ಷ ಫಲನು ಪ್ರತ್ಯಕ್ಷ ಫಲ. ಎರೆಗಾಂಡಲ ಯಜ್ಞ ಸೇವೆ ಮಲ್ಪೊಂದು ಮಲ್ತೊಂದು ಪೋಡು ಎತ್ತಂಡ ಓವಿ ವ್ಯರ್ಥ ಸಂಕಲ್ಪ ಬತ್ತನೆ ಎರೆಗಾಂಡಲ ಬತ್ತನೆ ಖುಷಿಯಾದುಲ್ಲರು. ಬೊಕ್ಕ ಖುಷಿನ ಪಟ್ಟಿಯರು ಐದವರ ಮುಲ್ಪ ವ ಗೋಲ್ಡನ್ ಅನುಭವ ಮಲ್ತಾರೋ ಈ ಅನುಭವನು ಅಲ್ಪಲ ಇಮರ್ಜಿ ಮಲ್ತೊಂದು ಜಾಸ್ತಿ ಮಲ್ತೊಂದು ಪುಲೆ. ಏ ಪಾಂಡಲ ಒವ್ವೆ ಮಾಯದ ಸಂಕಲ್ಪ ಬತ್ತಂಡ ಮನಸ್ಸದ ವಿಮಾನೊಡ್ದು ಶಾಂತಿ ಒಣಗು ಮುಟ್ಟುದು ಬಿಡ್ಲೆ. ಮನಸ್ಸದ ವಿಮಾನ ಅಂತ ಉಂಡತ್ತೆ ಮಾತೆನಲ ಕೈತಲು ಮನಸ್ಸದ ವಿಮಾನ ಉಂಡು. ಬಾಪ್ತಾದ ಪ್ರತಿಯೊಂಜಿ ಬ್ರಾಹ್ಮಣಗಳ ಜನ್ಮೊಡ್ದೆ ಶ್ರೇಷ್ಠ ಮನಸ್ಸದ ವಿಮಾನವನ್ನು ಉಡುಗೊರೆಯಾದ ಕೊರ್ದು ಬಿಡ್ತೇರು. ಈ ವಿಮಾನೊಡು ಹೆಚ್ಚ ಪರಿಶ್ರಮ ಮಲ್ಪೊಡು ಪಣದೆಜ್ಜಿ ಐನು ಸುರು ಮಲ್ಪೊಡು ಪಂದಿತ್ತಂಡ ಕೇವಲ ಎನ್ನ ಬಾಬಾ ಪಂದು ಪಲ್ಲೆ ಯಾವ ವಿಮಾನವನ್ನು ನಡಪುನವು ಬರ್ಪುಂಡತ್ತೆ ಐನೆಡ್ದವರ ಏಪ ಇಂಚಿನ ನ್ಯಾವಡು ಮಧುವನುಡು ಮುಟ್ಟುದು ಬುಡ್ಲೆ ಭಕ್ತಿ ಮಾರ್ಗಡು ನಾಲು ಧಾಮನು ಸುತ್ತುವರಿ ನಕಲು ನಿಕಲೇನು ಮಸ್ತ್ ಭಾಗ್ಯವಂತೆರು ಪಂದು ತೆರುವನರು. ಬೊಕ ಮಧುಬನೊಟ್ಟು ಇತ್ತಿನ ಮಧುಬನೊಟ್ಲ ನಾಲು ಧಾಮುಲುಂಡು ಐದವರ ನಾಲು ಧಾಮನು ತಿರ್ಗ್ಯರ ಪಾಂಡವ ಭವನೊಡು ತೂತರು ನಾಲು ಧಾಮುಲುಂಡು ಏರು ಮಾತೆರ್ಲ ಬರ್ಪೆರೋ ಪಾಂಡವ ಭವನಗು ಪೋಂದು ಪರತ್ತೆ. ಒಂಜನೆದು ಶಾಂತಿ ಸ್ತಂಭ ಮಹಾಧಾಮವಾದುಂಡು, ರಡ್ಡನೆದು ಬಾಪ್ತಾದನ ಕೋಣೆ ಇಂದು ಸ್ನೇಹದ ಧಾಮವಾದುಂಡು, ಬೊಕ್ಕ ಮೂಜನೆದು ಕುಟೀರ ಇಂದು ಸ್ನೇಹ ಮಿಲನದ ಧಾಮವಾದುಂಡು, ಬೊಕ್ಕ ನಾಲ್ನೆದು ಹಿಸ್ಟ್ರಿ ಹಾಲ್ ಐನೆದವರ ನಿಕಲು ಮಾತೆರ್ಲ ನಾಲು ಧಾಮನು ತಿರುಗುದರ ಐದವರ ಮಹಾನ್ ಭಾಗ್ಯವಂತಿರಾದು ಬಿಡ್ತಾರೆ. ಇತ್ತೆ ಒವ್ವೆ ಧಾಮನು ನೆನಪು ಮಲ್ತೊನ್ಲೆ ಏಪ ಉದಾಸಾದು ಬುಡ್ಪರೋ ಅಪಗ ಕುಟೀರೋಡು ವಾರ್ತಾಲಾಪ ಮಲ್ಪೆರೆ ಬತ್ತದು ಬುಡ್ಲೆ. ಶಕ್ತಿಶಾಲಿಯಾದ ಅವಶ್ಯಕತೆ ಇತ್ತನ್ನ ಶಾಂತಿ ಸ್ತಂಭದ ಕೈತಲ ಬತ್ತದ ಮುಟ್ಟುವರು. ಪೊಗ ಏಪ ವ್ಯರ್ಥ ಸಂಕಲ್ಪಲು ಮಸ್ತ್ ತೀವ್ರ ಗತಿರ್ದು ಬರ್ಪುಂಡು ಅಪಗ ಹಿಸ್ಟ್ರಿ ಹಾಲ್ಡ್ ಬತ್ತದು ಮುಟ್ಟುವರು. ಸಮಾನಾಪನ ದೃಢ ಸಂಕಲ್ಪ ಉತ್ಪನ್ನ ಆನಗ ಬಾಪ್ತಾದನ ಕೋಣೆಗೆ ಬತ್ತು ಬಿಡ್ಲೆ. ಎಡ್ಡ ವಿಷಯ ಮಾತೆರ್ಲ ಸುವರ್ಣಾವಕಾಶ ದೇತೊಂದರು ಅಂಡ ಸದಾ ಅಲ್ಪ ಇತ್ತುಂಡಲ ಸಹ ಸುವರ್ಣಾವಕಾಶನು ದೇತೊಂದು ಪುಲೆ ಎಡ್ಡೆವು ಎಡ್ಡೆ ಸಾಹಸವಂತಾದುಲ್ಲರು. ಕ್ಯಾಡ್ ಗ್ರೂಪ್ ಹೃದಯದ ಕುಲ್ದೇರು ಮಸ್ತ್ ಎಡ್ಡೆ ಮಾತೆರ್ಲ ಸೇರ್ದು ಸಮ್ಮೇಳನ ಮಲ್ತೇರು. ಎಡ್ಡೆ ಮಲ್ತದೇರು ಪರಸ್ಪರ ಮೀಟಿಂಗ್ ಮಲ್ತದೇರು ಬೊಕ್ಕ ರಾಷ್ಟ್ರಪತಿ ಮುಟ್ಟಗಲ ಸಹ ಈ ಕಾರ್ಯ ಅವಡು ಪನ್ಪನ ಇಚ್ಛೆ ಉಂಡು. ಎಂಚ ಅಕಲಿಗಳ ಇಚ್ಛೆ ಉಂಡು ಐರ್ದವರ ಅಕಲಿನ ಜೊತೆ ಸೇರ್ಸ ಒಂದು ದುಂಬು ಪೋಂದು ಪುಲೆ ಬೊಕ್ಕ ಜೊತೆ ಜೊತೆಗೆ ಬ್ರಾಹ್ಮಣರ್ನ ಮೀಟಿಂಗ್ ಇಡ್ಲ ಸಹ ತಮ್ಮ ಕಾರ್ಯಕ್ರಮದ ಸಮಾಚಾರವನ್ನು ತೆರಿಪ ಒಂದು ಸಲಹೆ ದೇತೊಂಡ್ಲೆ. ಅಪಗ ಸರ್ವ ಬ್ರಾಹ್ಮಣರ್ನ ಸಲಹೆ ಹಿಡ್ದು ಬೊಕ್ಕಾತು ಶಕ್ತಿ ಜಿಂಜುಂಡು. ಬಾಕಿ ಕಾರ್ಯ ಎಡ್ಡೆ ಅದುಂಡು ಮಲ್ತೊಂದು ಪೋಲೆ ಪರಡೊಂದು ಪೋಲೆ ಬೊಕ್ಕ ಭಾರತದ ವಿಶೇಷತೆಯನ್ನು ಪ್ರಕಟ ಮಲ್ತೊಂದು ಪೋಲೆ ಮಸ್ತ್ ಎಡ್ಡೆ ಪರಿಶ್ರಮ ಮಲ್ತೊಂದುಲ್ಲೇರು. ಕಾರ್ಯಕ್ರಮವನ್ನು ಮಸ್ತ್ ಎಡ್ಡೆ ಮಲ್ತದಾರು ಬೊಕ್ಕ ಈ ಹೃದಯದ ಕುಲ್ ತಮ್ಮ ಮಲ್ಲ ಹೃದಯನು ತೋಷ್ಪೇರು ಐಕಾದ ಶುಭಾಶಯಲು ಎಡ್ಡೆ ವಿಷಯ. ಡಬಲ್ ವಿದೇಶಿ ಸಹೋದರ ಸಹೋದರಿಯರು ಪ್ರತಿ ಟರ್ನ್ಡ್ಲ ಡಬಲ್ ವಿದೇಶಿಯರು ಬರ್ಪುಣವು ಈ ಸಂಘಟನೆ ಚಂದ್ರಮನ ಬೆಳದಿಂಗೊಳತು ಕಣಪುಂಡು. ಡಬಲ್ ವಿದೇಶಿಯರನ್ನು ತೂಲೆ ಮಾತೆರೆಗಳ ಉಮ್ಮಂಗಲ ಬರ್ಪುಂಡು. ಮಾತ ಡಬಲ್ ವಿದೇಶಿಯರು ಡಬಲ್ ಉಮ್ಮಂಗ ಉತ್ಸಾಹದ ದುಂಬು ರಾವೊಂದುಲ್ಲೇರು ನಡತೊಂದಿಜ್ಜೇರು ರಾವೊಂದುಲ್ಲೇರು. ರಾಪುನಕ್ಲಾದುಲ್ಲರೋ ಅತ್ತು ನಡಪುನಕ್ಲಾದುಲ್ಲರೋ ಏರು ಸದಾ ರಾವೊಂದುಪ್ಪೇರು ನಡಪುಜರೋ ಅಕಲು ಕೈದೆರ್ಪುಲೆ ಎಡ ವಿಷಯ. ವಾಸ್ತವಡುದುಲೆ ನಿಕಲು ವಿಮಾನೋಡು ರಾವಂದೇ ಬರುಡಾಪುಂಡು ಐರ್ದವರ ನಿಕಲಿಗೆ ರಾಪುನಂತ ಅಭ್ಯಾಸ ಆಯ್ತದೇ ಉಂಡು. ಅವು ಶರೀರದ್ದು ರಾಪುನಾದುಂಡು ಇನ್ನು ಮನಸ್ಸದ್ದು ರಾಪುನಾದುಂಡು ಮಸ್ತ್ ಎಡ್ಡೆ ಸಾಹಸನು ದೀತರು. ತುಲೆ ಬಾಪ್ತದ ಒಲ್ಪ ಮೂಲೆ ಮೂಲೆದ್ದು ತನ್ನ ಜೋಕ್ಲಿನ ನಾಡದಿರತ್ತೆ ಮಸ್ತ್ ಎಡ್ಡೆ ಅದುಂಡು. ಡಬಲ್ ವಿದೇಶಿಯರು ಪಂದು ಲೆತನುವರು ವಾಸ್ತವಡು ನಿಕಲು ಭಾರತದಕ್ಲೆ ಆತುಲ್ಲರು. ಬೊಕ್ಕ ರಾಜ್ಯ ಭಾರುನ್ಲಾ ಒಲ್ಪ ಮಲ್ಪೊಡಾಪುಂಡು ಭಾರತೊಡೆ ಮಲ್ಪೊಡತ್ತೆ ಅನ ಸೇವಾರ್ಥವಾದ ಐನು ಕಂಡೊಲೆಡೆ ಪೋದು ಮುಟ್ಟುದಾರು ಬೊಕ್ಕ ಐನು ಕಂಡೊಲೆಡು ಭಿನ್ನ ಭಿನ್ನ ಸ್ಥಾನೋಡು ಸೇವೆನು ಎಡ್ಡೆ ಉಮ್ಮಂಗ ಉತ್ಸಾಹದ್ದು ಮಲ್ತೊಂದುಲ್ಲರು. ವಿಘ್ನ ವಿನಾಶಕಾದುಲ್ಲರತ್ತೆ ಓವೆ ವಿಘ್ನ ಬತ್ತಂಡ ಗಾಬರಿಯಾಪನಕುಳು ಅತ್ತಾನೆ. ಇಂದು ದಾಯಗ ಒಂದುಂಡು ಇಂದು ದಾಯಗ ಒಂದುಂಡು ಪನ್ಪುನತ್ತು ಎಂಚಿನ ಆಪುಂಡು ಐಟು ಎಂಕುಲು ನಾವು ಬೊಕ್ಕಾತು ಸಾಹಸವನ್ನು ಜಾಸ್ತಿ ಮಲ್ಪುನ ಸಾಧನವಾದುಂಡು ಗಾಬರಿ ಬಳಿ. ಇನ್ನು ಉಮ್ಮಂಗ ಉತ್ಸಾಹನು ಜಾಸ್ತಿ ಮಲ್ಪುನ ಸಾಧನವಾದುಂಡು ಈತು ಪಕ್ಕ ಉಲ್ಲರತ್ತೆ ಪಕ್ಕ ಉಲ್ಲರ ಅತ್ತು ಒಂತೆ ಒಂತೆ ಕಚ್ಚ ಉಲ್ಲರ ಹೆಜ್ಜೆ ಕಚ್ಚ ಅಪರಿಪಕ್ವ ಶಬ್ದ ಇಷ್ಟ ಅದು ಪೂಜಿ ಪಕ್ಕ ಉಲ್ಲೇರು ಪಕ್ಕ ಉಪ್ಪರು ಪಕ್ಕ ಅದು ಜೊತೆ ನಡಪರು ಎಡ್ಡೆವು. ಜಾನಕಿ ದಾದಿ ಆಸ್ಟ್ರೇಲಿಯಾಗೆ ಪೋದು ಬೈದೇರು ಅಲ್ಪದಕಲು ಮಸ್ತ್ ನೆನಪು ಕೊಡ್ತೇರು. ಬಾಪ್ತಾದನ ಕೈತಲಿ ಮೇಲ್ಡುಲ ಸಂದೇಶ ಬೈದನು ಬೊಕ್ಕ ಬಾಪ್ತಾದ ತೂವೊಂದುಲ್ಲೇರು. ಇತ್ತೆತ್ತೆ ಮಲ್ಲ ಕಾರ್ಯಕ್ರಮಲ್ಲ ಸಹ ಈ ರೀತಿ ಆದು ಬರ್ತುಂಡು. ಎಂಚ ಮಾತಲ ಮಲ್ತದುಂಡು ಪನ್ಪುಲೆಕ್ಕ ಮಾತೆರ್ಲ ಕಲ್ತದು ಬರ್ತೇರು. ಸೇವೆದ ಸಾಧನವನ್ನು ಕಾರ್ಯಡು ಉಪಯೋಗ ಮಲ್ಪನವು ಎಡ್ಡಾದು ಅಭ್ಯಾಸ ಆದು ಬರ್ತುಂಡು. ಬಾಪ್ತಾದಾಗ ಆಸ್ಟ್ರೇಲಿಯಾದ ನಂಬರ್ 1 ಆದು ತೋಜುಂಡು. ಅಂಡ ಸುರುಕು ಸುರುಕು ನಂಬರ್ 1 ದೆತ್ತೊಂಡೇರು. ಅಂಡ ಇತ್ತೆ ಯು ಕೆ ಐರ್ದುಲ ಒಂತೆ ದುಂಬು ಪೋಂದುಂಡು. ಅಂಡ ಆಸ್ಟ್ರೇಲಿಯಾದಕಲು ನಂಬರ್ 1 ಆವಡಾಪುಂಡು. ಅಂಚ ಅಂದು ಯು ಕೆ ದಕಲು ರಡ್ಡನೇ ನಂಬರ್ ಆಪುಜೇರು ಅಕುಲ ಸಹ ನಂಬರ್ 1 ಆದುಪ್ಪೇರು. ಆಸ್ಟ್ರೇಲಿಯಾದ ಪರತ್ ಜೋಕುಲ್ಲ ಬಾಪ್ತಾದಾಗ ನೆನಪುಲ್ಲೇರು ಬೊಕ್ಕ ಬಾಪ್ತಾದನ ಮುದ್ದುದ ನಿರ್ಮಲ ಆಶ್ರಮ್ ಅರೆಗ್ ನಿಕುಲು ಮಾತೆರ್ಲ ನಿರ್ಮಲ ದೀದಿ ದೀದಿ ಪಂದ್ ಪನ್ಪರತ್ತೆ. ಅಂಡ ಬಾಪ್ತಾದ ಸುರೂರ್ದುಲ ಅರೆಗ್ ನಿರ್ಮಲ ಆಶ್ರಮ್ ಪಂದ್ ಪಂದ್ ಬಿರುದು ಕೊಡ್ತೇರು. ವಹ ಆಶ್ರಮಡು ಮಸ್ತ್ ಆತ್ಮ ಆಶ್ರಯ ದೆತೊಂಡೇರು ಬೊಕ್ಕ ಬಾಬನ ಜೋಕ್ಲಯರು ಇತ್ತೆಲ ಆವೊಂದುಲ್ಲೇರು ಆವೊಂದೇ ಪೋಪೆರು. ಬೊಕ್ಕ ಉರಿಯುರಿ ಆಸ್ಟ್ರೇಲಿಯಾದ ನಿವಾಸಿ ಜೋಕುಲ ಸಹ ವಿಶೇಷ ನೆನಪುಡುಲ್ಲೇರು. ಮುಕುಲ್ಲ ಎದುರುಡು ಕುಲ್ದುಪ್ಪುನಕುಲು ಆಸ್ಟ್ರೇಲಿಯಾದಕುಲು ಅದುಲ್ಲೇರತ್ತೆ. ಆಸ್ಟ್ರೇಲಿಯಾದಕುಲು ಲಕದು ಉಂತುಲೆ ಮೊಕಲೆಗ್ ಏತು ಎಡ್ಡೆ ಉಮ್ಮಂಗ ಬರ್ಪುಂಡು. ವಿಶ್ವದ ಸೇವೆಗಾದ ಜಾಸ್ತಿ ಜಾಸ್ತಿ ತಯಾರು ಮಲ್ತೊಂದುಲ್ಲೇರು. ಬಾಪ್ತಾದನ ಸಹಯೋಗ ಉಂಡು ಬೊಕ್ಕ ಸಫಲತೆ ಇತ್ತದೇ ಉಂಡು ಎಡ್ಡೆವು. ಈತೆ ವಾ ದೃಢ ಸಂಕಲ್ಪ ಮಲ್ಪರು ಇತ್ತೆ ಇಂದುವೆ ಸಂಕಲ್ಪಡು ಕುಲ್ಲೊಂದರು. ಸಫಲತೆ ಎಂಕಲ್ನ ಜನ್ಮಸಿದ್ಧ ಅಧಿಕಾರವಾದುಂಡು. ವಿಜಯ ಎಂಕಲ್ನ ಕೆಕ್ಕಿಲ್ದ ಮಾಲೆಯಾದುಂಡು. ಈ ನಿಶ್ಚಯ ಬೊಕ್ಕ ಆತ್ಮಿಕ ನಶೆಟ್ ಅನುಭವಿ ಸ್ವರೂಪಾದ ಕುಲ್ಲುಲೆ. ನಾಲ್ ಕಡೆತ ಚಿಂತನೆ ಚಿಂತೆಡ್ದು ದೂರ ನಿಶ್ಚಿಂತ ಚಕ್ರವರ್ತಿಲೆಗ್ ಸದಾ ನಿಶ್ಚಿಂತ ಪುರಿತ ಚಕ್ರವರ್ತಿ ಸ್ವರೂಪೊಡು ಸ್ಥಿತಾಪುನಂಚಿನ ಜೋಕುಲೆಗ್ ಸರ್ವ ಖಜಾನೆಡ್ದು ಸಂಪನ್ನ ರಿಚೆಸ್ಟ್ ಇನ್ the world ಆದುಪ್ಪುನ ಸರ್ವ ಜೋಕುಲೆಗ್ ಸದಾ ಉಮ್ಮಂಗ ಉತ್ಸಾಹದ ರೆಕ್ಕೆರ್ದು ರಾಪುನಂಚಿನ ಜೋಕುಲೆಗ್ ಸದಾ ಸಮಾಪ್ತಿನ ಕೈತಲ್ ಕನಪುನಂಚಿನ ಬಾಪ್ತಾದನ ಸಮಾನ ಜೋಕುಲೆಗ್ ಬಾಪ್ತಾದನ ನೆನಪು ಪ್ರೀತಿ ಹೃದಯದ ಆಶೀರ್ವಾದನು ವರದಾತನ ವರದಾನ ಬೊಕ್ಕ ನಮಸ್ತೆ. ವರದಾನ ಸ್ವಯಂನ ಸರ್ವ ಬಲಹೀನತೆನು ದಾನದ ವಿಧಿರ್ದು ಸಮಾಪ್ತಿ ಮಲ್ಪುನಂಚಿನ ದಾತ ವಿಧಾತ ಭವ ಭಕ್ತಿಡ್ ಈ ನಿಯಮಲು ಉಪ್ಪುಂಡು. ಏಪ ಒವ್ವೆ ವಸ್ತುದ ಕೊರತೆ ಯಾಪುಂಡು ಪಂದಿತ್ತಂಡ ಪನ್ಪೆರ್ ದಾನ ಮಲ್ಪುಲೆ. ದಾನ ಮಲ್ಪುನೆರ್ದವರ ಕೊರ್ಪುನವು ದೆತೊನ್ನವು ಆದುಪ್ಪುಂಡು. ಐರ್ದವರ ಒವ್ವೆ ಬಲಹೀನತೆಯನ್ನು ಸಮಾಪ್ತಿ ಮಲ್ಪೆರೆಗಾದು ದಾತ ಬೊಕ್ಕ ವಿಧಾತ ಅಲೆ. ಒಂಜಿ ವೇಳೆ ನಿಕುಲು ಬೇತೆಕ್ಲೆಗ್ ಬಾಬನ ಖಜಾನೆನು ಕೊರ್ರೆ ನಿಮಿತ್ತ ಆಶ್ರಯ ಅಪರು ಪಂದಿತ್ತಂಡ ಬಲಹೀನತೆಲು ಸ್ವತಃವಾದ ದೂರವಾದ ಬಿಡ್ಪುಂಡು. ತಮ್ಮ ವಿಧಾತ ದಾತ ವಿಧಾತನ ಶಕ್ತಿಶಾಲಿ ಸಂಸ್ಕಾರನು ಇಮರ್ಜಿ ಮಲ್ತೊನರು ಪಂದಿತ್ತಂಡ ಬಲಹೀನತೆದ ಸಂಸ್ಕಾರ ಸ್ವತಃವಾದ ಸಮಾಪ್ತಿಯಾದ ಬಿಡ್ಪುಂಡು. ಸ್ಲೋಗನ್ ತಮ್ಮ ಶ್ರೇಷ್ಠ ಭಾಗ್ಯದ ಗುಣಗಾನ ಮಲ್ಪರು ಬಲಹೀನತೆನಲ್ತು. ಅವ್ಯಕ್ತ ಸೂಚನೆ ಸಹಜ ಯೋಗಿ ಆವಡು ಪಂದಿತ್ತಂಡ ಪರಮಾತ್ಮನ ಪ್ರೀತಿದ ಅನುಭವಿಯಾಲೆ ಏರ್ನೊಟ್ಟಿಗೆ ಪ್ರೀತಿ ಇಪ್ಪುಂಡು. ಆಕಲೆಗ್ ಎಂಚಿನ ಇಷ್ಟ ಆದಪ್ಪುಂಡು ಐನೆ ಮಲ್ಪೊಡಾಪುಂಡು. ಬಾಬಾಗ್ ಜೋಕುಲು ಅಪ್ಸೆಟ್ ಆಪುನವು ಇಷ್ಟ ಆದಪ್ಪು ಜೈಕ್ ಏಪಲ ಈ ರೀತಿ ಪನೊರ್ಚಿ ಎಂಚಿನ ಮಲ್ಪುನವು ಪಾತೆರ ಎಂಚೆತ್ತಂಡು ಐಕ್ ಅಪ್ಸೆಟ್ ಆದ್ ಪೋಯೆ. ಒಂಜಿ ವೇಳೆ ಪಾತೆರ ಅಪ್ಸೆಟ್ ಬರ್ಪುಂಡು ಪಂದಿತ್ತಂಡಲ ಸಹ ನಿಕುಲು ಅಪ್ಸೆಟ್ ಸ್ಥಿತಿಟ್ ಬರೋಡ್ಚಿ. ಹೃದಯರ್ದು ಬಾಬಾ ಪಂದ್ ಪನ್ಲೆ ಬೊಕ್ಕ ಅಕಲ್ನ ಆರ್ನ ಪ್ರೀತಿಡ್ ಸಮಾವೇಶ ಆದ್ ಬಿಡ್ಲೆ. ಅಚ್ಚಾ, ಓಂ ಶಾಂತಿ.